ಹಾಯ್ ಮಾತೆರೆಗ್ಲ, ತುಳುನಾಡು ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಹೋಮ್ ಟೂರ್ ಮಲ್ತೊಂದುಲ್ಲೆ. ನಾನು ಇಲ್ಲದ ಹೋಮ್ ಟೂರ್ ಬಂದಾಗ ಬಾರಿ ಮಲ್ಲ ಇಲ್ಲ ಇಜ್ಜಿ, ಎಲ್ಲೇ ಇಲ್ಲ. ಆಂಡಲ ಇಲ್ಲೇ ಇಲ್ಲ ಅಂಡಲ ಎಂಕವು ಮಸ್ತ್ ಮಲ್ಲ ಇಲ್ಲ. ಯಾನ್ ಫಸ್ಟ್ ತೋಜಪ್ಪವ ಇಲ್ಲ ಇಲ್ಲ, ಫಸ್ಟ್ ತೋಜಪ್ಪವ ಯಾನ್. ಆಗ ಕೆಲವೊಂಜಿ ಎಲ್ಲೆಲ್ಲಿ ವಿಷಯ ನಿಕಲೆಡ ಶೇರ್ ಮಲ್ತೊಂದು ಪಂಡ ಕೆಲವೊಂಜಿ ಆಸೆ ಇತ್ತುಂಡು, ಅವು ಆಸೆ ಪೂರ ಪೋಂಡು. ನಿಕ್ಲೆ ತೋಜಪ್ಪವೆ. ಇತ್ತೆ ನಮ್ಮ ಹೋಮ್ ಟೂರ್ ಮಲ್ಪುಗ ಬಲೆ. ಓಕೆ, ಅನ್ ಫಸ್ಟ್ ಎಂಕಲ್ನ ಜಾಲರ್ದು ಉಲೆ ಪೋಪಿನ ಒಂದು ಪ್ಲಾಸ್ಟಿಕ್ ದಾಯಿ ಕಟ್ಟಿದೀನಿ ಪನ್ನಾಗ, ಜೋರು ಬರ್ಸ ಬಂದಾಗ ಉಲೆ ಪೂರ ನೀರು ಹಾಕೊಂಡು ಫುಲ್ ಚಂಡಿ ಸಿಟೌಟ್ ಫುಲ್ ಚಂಡಿ ಹಾಕೊಂಡು ಜಾರ್ದು ಪೂರ ಟೈಲ್ಸ್ ಅದನ್ನೆಲ್ಲ. ಐಕೆ ಎಂಕುಲು ಒಂದು ಪ್ಲಾಸ್ಟಿಕ್ ಕಟ್ಟಿದೀನಿ ನಾನು. ಇತ್ತೆ ಬರ್ಸ ಪೋಯ್ಬೇಕು, ಎಂಕುಲು ದೆಪ್ಪುವ ಇಲ್ಲ. ಒಂದು ಎನ್ನ ಅಂಕಲ್ಲ ಒಂದು ಯಾನು ಮಸ್ತ್ ಒಂದು ಎನ್ನನೆ ಪ್ಲಾನಿಂಗ್ ಯಾ ಮಲ್ಪದೀನಿ ಪಂಡದ ಪಂಡ ಎಂಕೊಂದು ಒಂಜಿ ಮಲ್ಪೋಡು ಪಂದಿತ್ತು. ತಿಳಿಂದು ಜಗಲಿ ಕುಲ್ಲರೆ, ಜಗಲಿ ಅವಲ್ಲ ಒಂಜಿ ಕುಲ್ಲರೆ ಜಗಲಿ. ನಮ್ಮ ಮನೆ ಹೇರಣ ಮತ್ತೆ ಕುಲ್ಲರೆ ಮತ್ತೆ ಆಪುನ್ ಪಂಡದು. ಪಕ್ಕ ಉಂದೆ ಮಗಲು ಬರೆಪಿನ ಟೇಬಲ್ ಅಲ್ಲ, ಬುಕ್ಸ್ ಒಂಜಿ ಮಲ್ಲ ಒಂದು ಎಂಕ್ಲೆ ಇತ್ತಿನನೆ ಅವನು ಕಟ್ ಮಲ್ತದು ಅನ್ನೆಟ ದೀಪದಿನ. ಬುಕ್ಸ್ ಮತ್ತೆ ಕೆಲ ಉಂಡು, ಯು ಕೆ ಜಿ ಪೂರ ಬುಕ್ಸ್ ಪೂರ ಉಂಡು. ಪಕ್ಕ ಅಲ್ಲಿ ಫಸ್ಟ್ ಕಲ್ಲಿನ ಅಕ್ಷರದ ಬುಕ್ ದಕ್ಕದಿಜ್ ಪೂರ ಮೂಲೆ ದೀತೆ ಪೂರ. ಅಲ್ಲಿ ಫಸ್ಟ್ ಅಕ್ಷರ ಮನೆ. ಇಲ್ಲ ಕೊರೋನಾ ಟೈಮ್ ಸ್ಕೂಲ್ ಪೋರಾಜ್ ಆತದಾಗ ಬನ್ನಗ ಎಲ್ ಕೆ ಜಿ ಅದ ಪೋತ್ವಲ್ ಅಂಡ ಆಜಾಯ್ಕೆ ಯಾನ್ ಇಲ್ಲ ಪುರ ಕಲ್ಪದಿನ ಬುಕ್ಸ್ ಪೂರ ನೆನಪಿಗೋಸ್ಕರ ಯಾನ್ ಮೂಲು ದೀತೀನಿ. ಮೇನ್ ಎಂಕಲ್ಲ ಇಲ್ಲದ ಪುದರು ತುಲೆ ತೋಜೊಂದುಂಡತೆ ಪನೋಡಂದು ಇಜ್ಜಿ. ಮೇನ್ ಒಂದು ಎಂಕಲ್ಲ ಇಲ್ಲದ ಪುದರು ರವಿ ಪನ್ನಗ ಅವು ಮೆರ್ನ ಮೆಕ್ಕಿ ಉಂದರ್ನ ಅಜ್ಜಿ ರವಿ ಕಲ್ಯಾಣಿ ಅಂತ ದೀಪದಿನಿ. ಮುಕುಲು ಇಜ್ಜಿ ಇತ್ತೇರು ಪನ ಇಜ್ಜೇರು ಮುಕುಲು. ಇತ್ತೆ ನಮ್ಮ ಇಲ್ಲದ ಉಲ ಎಂಟ್ರಿ ಅಕ್ಕ. ಇಲ್ಲದ ಉಲ ಉಂಟು. ಎಂಕುಲು ಜಾಸ್ತಿ ಉಲ ಹಿಡ್ದು ಮೂಲೆ ಎಂಕುಲು ಫುಲ್ ಕುಲ್ಲು ಜಾಸ್ತಿ ರಾತ್ರಿ ಅದ ಕೊಡ್ತದೆ. ಎಂಕುಲು ಮೂಲೆ ಕುಲ್ಲು ಫಸ್ಟ್ ಇಲ್ಲ ಪೋಯಿ. ಎಂಕಲ್ಲ ಒಂಜಿ ಹಾಲ್ ಮಾತ್ರ ಮಸ್ತ್ ಮಲ್ಲ ಉಂಡು. ಒಂದು ಹಾಲ್, ಒಂದು ಟಿವಿ ದೀತೆ ಎಂಕುಲು ಈ ಸೈಡ್. ಆದ್ರೆ ಎಂಕುಲು ಹಾಲ್ ಫ್ರಿಡ್ಜ್ ಇಲ್ಲ, ಹಾಲ್ ದೀತ ಎಂಕುಲು. ಆಬೇಕ ಕಬಟ್ ಎಲ್ಲ ಹಾಲ್ ದೀತ. ಎಂಕಲ ರೂಮ್ ಮಸ್ತ್ ಎಲ್ಯ, ಐಕೆ ಎಂಕುಲು ಹಾಲ್ ದೀತೆ. ಹಾಲ್ ಅಂತ ಮಲ್ಲ ಉಂಡು. ಐಕೆ ಎಂಕುಲು ಕಬಟ್ ಎಲ್ಲ ಮೂಲೆ ದೀತ, ಫ್ರಿಡ್ಜ್ ಎಲ್ಲ ಮೂಲೆ ದೀತ. ಅಲ್ಲಿ ಬಕ್ಕ ಒಂದು ಎಂಕಲ ದೇವೇರ್ನ ಸ್ಟ್ಯಾಂಡ್, ದೇವೇರ್ನ. ಇನ್ನೆಗಲ ಟಿವಿ ಮರಣಿ ತೂ ಬತ್ತೀನಿ ಐಕ್ ದೀತೆ ನನ್ನ ಬೊರ್ಚಿ ಬಂದು ಬೇತೆ ಟಿವಿ ದೀತೆ ಕೊಡ್ತಾ. ಈತ್ ಮಲ್ಲ ಉಂಡು ಹಾಲ್. ಹಾಲ್ ಪಕ್ಕ ರೂಮ್ಗೆ ಎಂಟ್ರಿ ಆಪಿನಿ. ಇನ್ನೊಂದು ಬಾಕಿಲ್ ರೂಮ್ದ ಒಂದೇ ಡಿಸೈನ್ ಯಾನ್ ಸೆಲೆಕ್ಟ್ ಮಲ್ತದ ಮಲ್ಪದಿನ ಡಿಸೈನ್ ಎಂಕ್ ಮಸ್ತ್ ಇಷ್ಟ ಆದಿತ್ತಂದು. ಅಕ್ಕುಲು ಇಮೇಜ್ ಕಡಪದಿತ್ತೇರು ಓ ಡೋರ್ ಬೋರ್ಡ್ ಬಂದದು. ಎಂಕ್ ಮಸ್ತ್ ಇಷ್ಟ ಆದಿನೊಂದು ಡಿಸೈನ್ ಒಂದೇ ಬೋರ್ಡ್ ಬಂದು ಮಲ್ಪದಿನಿ. Rose pink colour colour rose. ಪಕ್ಕ ಒಂದು ರೂಮ್. ರೂಮ್ ಮಸ್ತ್ ಎಲ್ಯ. ಒಂದು ಡಬ್ಬಡ್ ಬೆಡ್ಶೀಟ್ ಮತ್ತೆ ದೀಪಿ ಇಂಚಿನ ದೀಪಿ ಮಾಡ್ತೀನಿ. ಆಗ ಮೂಲಂಚೆ ಬಂದೆ ಅವು ಒಟ್ರಾಶಿ ಉಂಡು ಪೂರ ಕುಂಟುದ ಮಾತ. ಆಮೇಲೆ ಅಂಚನೆ ಎಂಕ್ಲೆ ಒಯ್ದಿನ ದಿನ ಒಂಜಿ ಇತ್ತು ಅಂಚೆ ಮರತ್ತ. ಅವೇ ನಾನು ಕಟ್ ಮಾಡ್ಬೋದು ಮೂಲ ಹಾಕದಿನ ಇಲ್ಲ. ಅಲ್ಪ ಡ್ರೆಸ್ ಮತ್ತೆ ಪಾಡ್ರೆ ಬೋರ್ಡ್ ಹಾಕುದು ಇತ್ತದ ಅಂಚೆ ಹಾಕುದು. ಅವು ಎಕ್ಕುಜಿ, ಅವು ವೇಸ್ಟೇ ಮಲ್ಪದಿ. ಅವು ಎಕ್ಕುಜಿ. ಎಲ್ಯ ರೂಮ್ ಮಸ್ತ್ ಎಲ್ಯ, ಮಸ್ತ್ ಒಂದು ಬಜಿ ಎಲ್ಯ ರೂಮ್. ಒಂದು ಲಂಚ್ ನೈಟ್ ಇತ್ತಿನ ಪೂರ ಪಲಾಯಿನ ಮತ್ತೆ ಏನ್ ಕಟ್ ಕಟ್ ಮಲ್ಪದ ಪೂರ ಹಾಕದಿ. ಬಾತ್ರೂಮು ಒಂದು ಲಂಚನೆ ಬಾಕಿಲ್ ಯಾನೆ ಸೆಲೆಕ್ಟ್ ಮಲ್ದಿನ. ಒಂದು ಲಾವ್ಲ ಡೋರು ರಡ್ಡೆ ಸೆಲೆಕ್ಟ್ ಮಲ್ದಿನಿ. ರೂಮುಗು ಅಟ್ಯಾಚ್ ಆದು ಬಾತ್ರೂಮ್ ಉಪ್ಪುನು, ಅಟ್ಯಾಚ್ ಆದು ಬಾತ್ರೂಮು. ನೆಕ್ಸ್ಟ್ ಈ ರೂಮ್ ಸ್ಟ್ರೈಟ್ ಕಿಚನ್. ಕಿಚನ್ ಮಸ್ತ್ ಸತಿ ವಿಡಿಯೋಸ್ ಪೂರ ಮಲ್ಪುಂಡು ಜಾಸ್ತಿ ಕಿಚನ್. ಪಕ್ಕ ಪೊಂಚೋಕುಲ ಫೇವ್ರೆಟ್ ಏರಿಯಾ ಪಂಡ ಇಲ್ಲಡ್ ಕಿಚನ್ ಏರಿಯಾನಿ. ಕಿಚನ್ ಡೇ ಮಸ್ತ್ ಏನು ಉಪ್ಪುಂಡು ಏನನ್ನೆಲ್ಲ ಮಂತೊಂದಿಪ್ಪೆ. ಎಲ್ಲಿ ಕಿಚನ್ ಮಸ್ತ್ ಇಲ್ಲಿ ಅನ್ನ ಮಸ್ತ್ ಬಣ್ಣ ಮಸ್ತ್ ಎಲ್ಲೆ ಕಿಚನ್. ಮೂಜಿ ಜನ ಉಂತಿ, ರಡ್ಡ ಜನ, ರಡ್ಡ ಜನ ಉಂತರೆಗೆ ಆಪುಜಿ. ಮಸ್ತ್ ಎಲ್ಯ ಕಿಚನ್ ಐಟೆ ಪೂರ ಅಡ್ಜಸ್ಟ್ ಮಲ್ತ್ ಮಲ್ತ್ ಮಲ್ಪುನೆ ಯಾನ್ ಇಂಕೆ ಆವುಂಡು. ಐಕ್ ಈ ಕಿಚನ್, ಸಾರಿ, ಸಿಂಕ್ ದ ಮಿತ್ತಡ್ ಬಾಜನ ದೀಪಿನ ದೀತ. ಉಂದುಲ ಅಂಚೆನೆ ಒರಿ ದಿನಟ್ ಪೂರ ಯಾನ್ ಉಂದೆಲ್ಲ ಮೂಲು ಕಟ್ ಮಲ್ತುದು ಮೂಲ ದೀಪದೆ ಡಬ್ಬ ಮಾತ ಎಂಕ್ ದೀವರೆ ಬೋಡಾಪುಂಡು ಪಂಡುದು. ಎಲ್ಯ ಕಿಚನ್ ತಿತ್ತುಡು ದಾಲ ಇಜ್ಜಿ, ಅಂಚ ಒಂಜಿ ಪಲೈ ಒಂಜಿ ಹಾಕದ. ನೆಕ್ಸ್ಟ್ ನೆಟ್ಟಿರ್ದು ಪಿದೈ ನೆಟ ಒಂಜಿ ಡೋರ್. ಒಂದು ಕೇನ ಪನ್ಪಿನ ಕುರು ಬಾಕಿಲ್ ಪನ್ಪಿನ. ಎನ್ನ ಪುಚ್ಚಲ್ ಮಾತ್ರ ಒಂದೇ ಪ್ಲೇಸ್ ಜೆಪ್ಪುಂಡು. ದಾಯೆ ಪನ್ನಗ ಮುಲ್ಪ ಲಾಯ್ಕ್ ಗಾಳಿ ಬರ್ಪುಂಡು. ಗಟ್ಟಿ ನಿದ್ರೆ ಮಾತ್ರ. ಐವಕ್ಕೊಂದು ಪಂಪು ಪಂಪುಲ ದೀತೇನೆ ಸೈಡ್. ಒಂದೆಂಕಲ್ಲ ದಿಕ್ಕೆಲ್ದ ಅವು ದಾದ ಕಲ್ ದಿಕ್ಕೆಲ್ ಮಾತ್ರ ಇಟ್ಟುಪ್ಪುನು. ಆತೆ ದಾಲ ಜಂಚಿಂದ ಇಂಚಿ ಸೈಡ್ ಹಿಡ್ದು ಪೋಂಡ ಪಿರ ಈ ಸೈಡ್ ಹಿಡ್ದು ಬತ್ತಂಡೆ ರೋಡು. ಬಾಜನ ಮತ್ತೆ ತೆಕ್ ದೀತೆ. ಬಕ್ಕೆಂಕಲ್ಲ ತುಳಸಿ ಆಯ್ ಬಕ್ಕ ತರಕಾರಿದ ಪೂರ ಪಾಡ್ದಿತ್ತ ಎಂಕುಲದ ಅವೇ. ಬೊಕ್ಕ ಫುಲ್ಲು ಕಂಡ, ಕಂಡದ ನಡುಟು ಎಂಕುಲು. ಏತಿನ ಸ್ಟೈಲ್ ತುಲ್ಲೆಗೆ ಪುಚ್ಚೆ ಒಂಜೆತ್ತ ಮಿತ್ತು ಒಂಜಿ ಜೇದು ಉಂದು ಮುಸಂಡ್ರೆ ಅಲ್ಲಿ ತೋಟುಡು ಜತ್ತದು ಒಯ್ಟೆಡ ಲಡಾಯಿ ಪೂರ ಮಲ್ತೊಂಬತ್ತು. ಇಡೀ ಕೆಸರಡು ಮುಕ್ಕುದು ಬತ್ತನ ಕಾರ್ ಪೂರ ಗಲೀಜ್ ಇದ್ದದ್ದು. ಐತ ಮಿತ್ತು ಒಂದು ಜೈತು. ಓಕೆ, ತೂಯರದು ಈತೇನ ಒಂಜಿ ಹಾಲ್, ಒಂಜಿ ಕಿಚನ್, ಒಂಜಿ ರೂಮ್. ಆತೆ ದಾಲ ಇಜ್ಜಿ, ಆತೆ ಎಲ್ಲಿಯೆಟ್ ಎಲ್ಲಿಯೆಟ್. ಬೊಕ್ಕ ಒಂಜಿ ಸ್ಲ್ಯಾಬ್ ಹತ್ತುದು ಶೀಟ್. ಅವು ಯಾನ್ ಕೆಲವು ಸತಿ ವೀಡಿಯೋ ತೋಜುದು. ಶೀಟ್ ಫುಲ್ಲು ಕೂಡ ತೋಜಿಪಾವು. ಶೀಟ್ ಅಲ್ಲಿ ಶೀಟೆ ಪಾಡದಿನಿ. ಪನ್ನಗ ಮಸ್ತ್ ಕಷ್ಟ ಕಟ್ಟದಿನ ಒಂಜಿ ಇಲ್ಲ ಉಂದು ಮಸ್ತ್ ಬಂಗೋಡಿತ್ತದು. ಆಸೆ ಎನ್ನ ಇತ್ತುಂಡು ಮಲ್ಲ ಒಂಜಿ ಮಲ್ಲ ಪೂರ ಮಸ್ತ್ ಮಲ್ಲದ ಸ್ಲ್ಯಾಬ್ ಇಲ್ಲ. ಇದು ಪೂರ ಮಾಮೂಲಿ ಇದೆ. ರಡ್ಡ್ ಬೆಡ್ರೂಮ್ ಸ್ಲ್ಯಾಬ್ ಇಲ್ಲ ಪೂರ. ತೂನ ಮಸ್ತ್ ಆಸೆ ಆಪುಂಡು. ಅಂಚ ಕಟ್ಟೋಡಂದು ಬಾರಿ ಆಸೆ ಇತ್ತು ನಿಂಗೆ. ಮಸ್ತ್ ಪಂಡ ಮಸ್ತ್ ಆಸೆ. ಎಂಕ್ ಇಲ್ಲದ ಮಿತ್ತು ಬಾರಿ ಆಸೆ. ಒವ್ವೆ ಬಂಗಾರ ಹಿಂಗಾರ ಒಯ್ತ ಮಿತ್ಲ ಆಸೆ ಇದೆ, ಇಲ್ಲದ ಮಿತ್ತು ಬಾರಿ ಆಸೆ. ಇತ್ತೆಲ್ಲ ಎನ್ನ ಒಂಜಿ ಉಂಡು ಆಸೆ ಒಂದಿಲ್ಲ. ಕ್ರಮೇಣ ಮನೆ ಎಂಕುಲ ಒಂಜಿ ಎಡ್ಡೆ ಆವಡು, ಕಾಸು ಆವಡು, ಇವಾಗ ಒಂಜಿ ಕಟ್ಟೋಡು ಬಂದು ಬಾರಿ ಹಠ ಉಂಡು ಎಂಕ್ ಒಂಜಿ. ಆವು ಪಂದಿತ್ತೆ ಪನ್ನ ಬಾರಿ ಬಂಗೋಡು ಕಟ್ಟದಿನಿ ಇಲ್ಲ. ಬಾರಿ ಕಷ್ಟಪಟ್ಟು ಮಸ್ತ್ ಜಂಟ ಪೂರ ಕೆಲವಿಗೆ ತೊಂದು ಕಾಸು ಪೂರ ಅಂತ ಸಾಲ ಬರೋ ಮಲ್ತದ. ಬೊಕ್ಕ ಹೆಲ್ಪ್ ಮಲ್ತೇರು ಅಂತ ಬೊಕ್ಕ ಬಂಗಾರ ಮತ್ತೆ ಇತ್ತಿನ ಮತ್ತೆ ಕೊರ್ತು ಎಂಚಲ ಒಂಜಿ ಇಲ್ಲ ಮಲ್ಲ ಕುಲ್ಲರ ಒಂಜಿ ಇಲ್ಲ ಆಂಡ ಆಂಡ ಅಂತ ಬಂದು ಇಂಕುಲೊಂಜಿ ಎಲ್ಯ ಮಟ್ಟದ ಇಲ್ಲ ಮಟ್ಟದ ಕುಲ್ಯ ಬನ್ನ ಇತ್ತೆ ಬಾಲೆ ಎಲ್ಯ ಪನ್ಕ ಅಂಚದ ಯಾವ ಇತ್ತೆಗ್ ಆಸೆ ಏರಿಗಿಜ್ಜಿ ಪನ್ನ. ಪೊಂಜೋಕ್ಲಿ ಮೇನ್ ಆಸೆ ಉಂಡು ಇಲ್ಲದ ವಿಷಯಡು. ಇಂಚ ಇಲ್ಲ ಅವಡು ಎನ್ನ ಪೂರ ಮಸ್ತ್ ಪ್ಲಾನಿಂಗ್ ಇತ್ತು. ಇಲ್ಲ ಅಂಡ ಆ ಡಿಸೈನ್ ದೀವೊಡು, ಈ ಡಿಸೈನ್ ಯಾನ್ ಗೂಗಲ್ ಅವಡು ಪ್ರತಿ ಯೂಟ್ಯೂಬ್ ಯಾನ್ ಗೂಗಲ್ ಪೂರ ತೊಂದಿತ್ತು. ಯಾನ್ ಇಂಚನೆ ಮಲ್ಪಾವಡು, ಇಂಚನೆ ದೀವೊಡು ಪಂಡ ಬಾರಿ ಆಸೆ ಇತ್ತು ಪನ್ಪಿನಿ. ಎನ್ನಿ ಲಕ್ಕ ಅವು ಲಾಪುಜಿ ಪಂಡ ಆ ನಾವು ಕಾಲ ಬರೋಡ ಅವಂದೇನೆಲ್ಲ ಕುಲ್ಲು ಆಂಡ ಆವು ಬಂದೆನ್ನೊಂಜಿ ಮನಸ್ಸು ಆತೆ. ಬಕ್ಕ ಹೆಂಗ್ ಗೊತ್ತುಜ್ಜಿ. ಎನ್ನ ಇನ್ನಿತ ಹೋಮ್ ಟೂರ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ. ಅಂಚನೆ ಒಂಜಿ ಕಮೆಂಟ್ ಎಂಕ್ ನೆನಪುಡು ಪಾಡ್ಲೆ ಎಂಕ್. ಅಂಚನೆ ಎನ್ನ ತುಳುನಾಡು ಲಾಗ್ ಚಾನಲ್ ಯೂಟ್ಯೂಬ್ ಚಾನಲ್ಗ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ತೊಂದೇ ಉಪ್ಪುಲೆ ನಿಕ್ಲು. ನನಾತ್ ನನಾತ್ ಸಪೋರ್ಟ್ ಮಲ್ತೊಂದೇ ಉಪ್ಪುಲೆ ಎಂಕ್. ಬಾಯ್ ಮಾತೆರೆಗ್ಲಾ.